ಪುಂಡಿ ವಿತ್ ಚಟ್ನಿ ಫೇವ್ರೇಟಾ ಅಥವಾ ಪುಂಡಿ ವಿತ್ ಫುಲ್ 50 ಲಾರಿ ನಾನು ಒರಿಯೇ ಕೊಣತ್ತೆ ಗ್ರೇಟ್ ಪ್ಲಾನ್ ಒಂಜಿ ಎಂಕಲ್ನ ಕ್ಯಾನ್ಸಲ್ ಆಂಡದ ಗೊತ್ತನೆ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತೆಲ್ಲ ಯಾನು ಹುಷಾರುಲ್ಲೆ. ಫಸ್ಟ್ ಯಾನಿಕಲ್ದ ಸ್ವಾರಿಕೇನೊಂದುಲ್ಲೆ ದಯಗಂದು ಪಂಡ ಕೋಡೆ ಬ್ಲಾಗ್ ಪಾಡ್ದಿಜಿ ಮುರಣಿಲ ಬ್ಲಾಗ್ ಪಾಡ್ದಿಜಿ. ಐ ಆಮ್ ರಿಯಲಿ ಸಾರಿ. ದಯಗ ಬ್ಲಾಗ್ ಪಾಡ್ದಿಜಿ ಇಂದು ಪಂಡ ಇಂಚಿನ ಪಂಪನ ನಿಕಲ್ದ ದಾಲ ರೀಸನ್ ದಾಲ ಇಜ್ಜಿ ಮನಸ್ಸು ಸರಿ ಜಾನ್ ಇತ್ತ. ಓಕೆ, ಐ ಆಮ್ ಫೈನ್, ಕಂಪ್ಲೀಟ್ಲಿ ಫೈನ್. ಸೊ ಇನ್ನಿತ ಬ್ಲಾಗ್ ಇಡೋದಾಯ್ತಾ ಗೊತ್ತುಂಡೆ ಎನ್ನ ರುಟೀನ್ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೊಂದಿಲ್ಲ. ಇತ್ತ ಯಾನು ಚಾಪದ್ದು ಅಂಗಡಿಗೆ ಪಿದಾಡ್ನೆ ಬುಕ್ಕದಾಯ್ತಾ ಅಂದು ಪಂಡ ನಿಕಲ್ಟ ತಂದಿತ್ತೈತೆ ಎಂಕಲ್ನ ಮ್ಯಾಗಿ ಕಾಣೆ ಆತನು ಹುಷಾರು ಜನ ಆತನಂದು ಅವು ಎಂಕಲ್ ಸೈತ ಪೋತುನೊಂದು ಎಗೆರತಿತ್ತ ಅಂಡ ಬತ್ತೀನಿ ಮುರಣಿ ಬತ್ತೀನಿ ಯಾಕೆ ಬ್ಲಾಗ್ ಇಡು ತೋಜಾರ ಆಯ್ತುಜಿ ಬತ್ತೀನಿ ಹುಷಾರಿಜ್ಜಿ ತಿಂದಾಲ ತಿನ್ನಿಯರ ಹಾಪುಜಿ ಮಿಯಾವ್ ಮಿಯಾವ್ ಉಂಡ್ಲ ಪಂಡಿರ ಹಾಪುಜಿ ಕೈಕ್ಲ ತಿಕ್ಕುಜ್ಜಿ ಇತ್ತೆ ಚೂರು ಚೂರು ಬಣ್ಣಗ ಅಂಚೆ ಎತ್ತಂದು ಇತ್ತ ಒಂಜಿ 2 ದಿನ ಚೂರು ಹುಷಾರಾಗ್ತಾನೆ. ಹುಷಾರು ಅವನುಂಡು ಬೇರೆ ಪರಿಹಾರ ಸ್ಟಾರ್ಟ್ ಮಾಡ್ತಿಂದೆ. ಆ್ಯಂಡ್ ನಮ್ಮ ಜಾಕ್ ಎಂಚೋಳ್ಳಿ ಉಲೈ ಕಟ್ಟದಿಂದ ಜಾಕ್ ಎಂಚೋಳ್ಳಿ ಪೂರ ಈ ಬ್ಲಾಗ್ ಶೇರ್ ಮಾಡ್ತೆ. ನಿಖಿಲ್ ಪಂದಿತ್ತಾರೆ ಕಮೆಂಟ್ ಬಾಕ್ಸ್ ಇದೆ ಜಾಕ್ನ ಪಿದಾಯಿ ಕಟ್ಟುರ್ಚಿಂದೆ ರಾತ್ರಿ ಎಂಕ್ಲು ಪಿದಾಯಿ ಕಟ್ಟುಜ ಉಲೈ ಕಟ್ಟುನೆ ಬೊಲ್ಪುಗ್ ಮಾತ ಪಿದಾಯಿ ಕಟ್ಟುನೆ. ಆ್ಯಂಡ್ ಇದು ನಮ್ಮ ಚಾಪರ್ದು ಪಿದಾಡ್ನೆ ಯಾನಿಂಕಲ್ ಅಕ್ವೇರಿಯಮ್ ಕೂಡ ಕ್ಲೀನ್ ಮಾಡ್ತಿದ್ದೆ ತೋಜಾವ ಏನು ಚಾಪನಿಂದ ಕ್ಲೀನ್ ಆಗ್ತಂದೆ ಅಕ್ವೇರಿಯಮ್ ತುಲೆ ಏನು ಚಾಪನ್ ತುಲೆ ಅಂದೆ ನಮ್ಮ ಅಕ್ವೇರಿಯಂ ಲೈಟ್ ಪಾಡ್ವೆ ಇಂದೆ ತೂಲೆಗೆ ಅಕ್ವೇರಿಯಂ ಕ್ಲೀನ್ ಉಂಡತೆ ಮೂಜಿ ಮೀನು ಉಂಡಿತ್ತೆ ಒಂಜಿ ಸೈತಂಡು ತನ್ನಾತಿಗೆ ಒಂಜಿ ಐಡಿಯಾ ತುಲೆ ಫುಡ್ ಪಾಡ್ಯಾರೆ ನಾನು ಇಂಚ ಕಟ್ ಮಾಡ್ತದೆ ಇಂಚ ಕುಳ್ಳೆ ಇಂಚ ಎತ್ತೇನೆ ಕ್ಲೋಸ್ ಇತ್ತೇನೆ ಅಡಿಗೆ ಎತ್ತದು ಇಂಚ ಕುಳ್ಳೆ ನೆಟ್ಟೆ ಫುಡ್ ಪಾಡ್ಯಾರ ಸುಲಭ ಹಾಕೊಂಡು ಈಜಿಂದ ಈ ಗ್ಯಾಪ್ ಪಾಡ್ಯದಂತ ಬಂಗ ಹಾಕೊಂಡು ಚೂರು ಚೂರು ಇಂಚ ಇದು ಇದು ಬೆಸ್ಟ್ ಆತ ಇಂಚ ಗ್ಯಾಪ್ ಉಂಡು ಎಣ್ಣೆ ಐಡಿಯಾ. ಅಮ್ಮ ಚಾಗುಡಿ ಆಯ್ತಾ? ಪುಂಡಿ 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 ಚಾ ಪರ್ದಿ ಎಂಕ್ಲಿತ್ತೆ ಅಂಗಡಿಗೆ ಪಿದಾಡ್ಕ ಬಳೆ ಪೋಯ್ ಪುಂಡಿ ಬಿಸಿ ಬಿಸಿ ಪುಂಡಿ ವಿದ್ ಕಜಿಪು ಸವಿಯಲು ಸಿದ್ಧ ಮೂಜಿ ಆಜಿ ಒರುಂಬ ಪುಂಡಿ ತೂಕ ಇಂಚ ಆಪುಣು ತೂಕ ಟೇಸ್ಟ್ ದ ಮಿತ್ ಡಿಪೆಂಡ್ಸ್. ಎಡ್ಡುಂಡು എനിക്ക് ಚಟ್ನಿ ಇಷ್ಟ ಅಂದ ಪೊತ್ತಾಂಡು ಪಪ್ಪ ಬಸ್ ಬರ್ಪುನ ಪೊತ್ತಾಂಡು ಚಟ್ನಿ ಕಡೆ ಅದೇ ಲೇಟ್ ಆಪು ಚಟ್ನಿ ಕಡೆನಾಗ ಅಂಚೆ ಹಣ್ಣು ಕಳ್ಸಿಪುಡಿ ತಿನ್ನೋದಿಲ್ಲ. ನೆದ್ರ ಪುಂಡಿ ಗಸಿ ಬುಕ್ಕಲ್ಲ ಎಡ್ಡೆ ಆಪು ಅದೇ ನಿಕ್ಲೆ ಗೋ ಫೇವ್ರೇಟ್ ಪುಂಡಿ ಗಸಿ ಫೇವ್ರೇಟಾ ಪುಂಡಿ ವಿತ್ ಚಟ್ನಿ ಫೇವ್ರೇಟಾ ಅಥವಾ ಪುಂಡಿ ವಿತ್ ಕಜ್ಪು ಫೇವ್ರೇಟಾ ಅಂತ ಕಮೆಂಟ್ ಬಾಕ್ಸ್ ಪನ್ಲೆ ಎಂಕ್ ಪುಂಡಿ ಗಸಿ ಫೇವ್ರೇಟಾ. ಬಾರಿ ಬಂಗಡಿನಿ ಒರ್ಂಬ ಪುಂಡಿನ ಮುಗಿತ್ತೆ ಗಿನ್ನಿಸ್ ರೆಕಾರ್ಡ್ ಮಾಡ್ತೆ. ನಾನು ಏನು ಅಂಗಡಿಗೆ ಪಿದ್ದಾಡ್ನೆ ಪಪ್ಪ ಕೂಡ್ಲಾಗ ಪ್ಯಾರಂಟಿಗೆ 10 minutes ಬಸ್ ಉಂಟು ಎಂಕ್ಲ ಇಲ್ಲದ ಅಂಗಡಿಗೆ 2 minutes ಗಾಡಿ ಪೋಪ್ನೆ ಅಂದ ನಡ್ತೊಂದು ಪೋಪ್ನೆ 3-4 minutes 5 minutes ಎಂಕ್ಲಿತ್ತ ಪಿದ್ದಾಡ್ನೆ ಅಂಗಡಿಗೆ ನಾನು ಪೋದಾರ್ಪಮ್ಮ. ಮಮ್ಮಿ ಈಸ್ ಪೋರಿಂಗ್ ವಾಟರ್ ಟು ದೈಕುಳು ಪಿದಾಡ್ನೆ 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 ಪಪ್ಪ ಕುಡ್ಲಾಗ ಪೋಯಿರು ನನ್ನ ನಮ್ಮನೆ ಆಡಳಿತ ಮೂಲು ಪಪ್ಪ ಕುಡ್ಲ ಪೋಣ ನಮಗ್ ಕೊಂಚಿ ಬೇಲೆ ಕೊರ್ತು ಪೋತೀರು ದೈತಾನ್ ಪಂಡ ಅವು ಬುಕ್ಕ ಪನ್ಪ ಐಕ್ ದುಂಬು ಬೇಲೆ ಉಂಡು ದೈತಾನ್ ಪಂಡ ಮೂಲ ಅಡಿತದ್ದು ಒತ್ತರ ಮಂತದ್ದು ಇರೋಡು. ಸೊ ಏನು ಅಡಿತದ್ದು ದೀಪದಿದ್ದು ಬುಕ್ಕ ತಿಕ್ಕೊನಿಕ್ಲೆಗ್ ಬುಕ್ಕ ದಾಯ್ತ ಕೆಲಸ ಪಂತೇರಂದು ಪನ್ಪೆ ಒಟ್ಟಿಗೆ ಕಂಪ್ಲೀಟ್ ಮಾಡ್ಬೇಕು ಆ ಬೇಲೆನೆ ಬುಕ್ಕ ತಿಕ್ವೆ ಬೈ. ಫುಲ್ 50 ಲಾರಿ ನಾನು ಒರಿಯೇ ಕೊಣತ್ತೆ ಗ್ರೇಟ್ ಅದೇ ವಾಸ್ಟ್ ಇಂಗಿಟ್ಲ ಈತ್ ಎನರ್ಜಿ ತಿಕ್ಕಂಡು ಆತ ಎನರ್ಜಿ ಉಂಟು ತುಂಬಿದೆ. ಜಸ್ಟ್ ಜೋಕ್ ಮಾಡ್ತೇನೆ ಇದು ಅರಿಯತ್ತು 50 ಕಿಲಾರಿ ನಿಂಕ್ ಒರಿಯರ್ದು ಬಲ್ಲಿ ಜಾಸ್ತಿ ಪಂಡ 30 ಕಿಲೋ ಅನ್ಕೊಂಡು 50 ಕಿಲೋ ಹಾಕುಜಿ ಜಸ್ಟ್ ಜೋಕ್ ಮಾಡ್ತೇನೆ. ಇದು ಆಯ್ತಾ ಗೊತ್ತದೆ ಅರಿತಾನೆ ಒಂಜಿ ಪ್ರಾಡಕ್ಟ್ ಕೂತ್ಲಾರಿ ಪುರಿ ಅಕ್ಕಿ ಪಪ್ಪ ದಾಯ್ತ ಬೇಲೆ ಪಂತನೆ ಅಂತ ಪಂಡ ಈ ಪುರಿ ಅಕ್ಕಿ ಉಂಟು ಐದು ಕಾಲು ಗಿಲತ್ತ ಪ್ಯಾಕ್ ಮಾಡ್ತಿರೋಡು ಸೊ ಈ ನಮ್ಮ ಕಟ್ಟದೀಪ ಪ್ರತಿ ಸಲ ಉರಿ ಅಕ್ಕಿ ಕಟ್ಟನಾಗಲ್ಲ ಚೂರಾಂಡೆಲ್ಲ ಬಿರ್ಕೊಂಡು ಈ ಸಲ ಒಂಜಿ ಚೂರ್ಲ ಬಿರ್ಕೆರೆ ಬಲ್ಲಿ ಅಂಚೆ ನಂಗೆ ಚಾಲೆಂಜ್ ತೊಂದಿಲ್ಲ ಬುಕ್ಕ ಈ ಚಾಲೆಂಜ್ ನಾನು ಕಂಪ್ಲೀಟ್ ಮಾಡ್ಕೊಂಡು ಇದ್ದೆ. ನಾನು ಒಂಜಿ ಚೂರ್ಲ ಬಿರ್ಕನಕ ಪುರಿ ಅಕ್ಕಿನೇ ಪ್ಯಾಕ್ ಮಾಡ್ತಿರೋಡು ಬುಕ್ಕ ಕಸ್ಟಮರ್ ಬರ್ತೇನೆ ಕಸ್ಟಮರ್ನ ಅಟೆಂಡ್ ಮಾಡ್ಬಿಡು. ಸೊ ಪ್ಯಾಕ್ ಮಾಡ್ತಿಕ್ಕ ಬಲೆ ಅಮೌಂಟ್ ಯು ಕ್ಯಾನ್ ಡೂ ಇಟ್ ಸ್ಟ್ರಾಟರ್ಜಿ ಆಯ್ತು ಅಂತ ಪಂಡ ಮಾಡಿದ್ನೆ 2 ಸಲ
ತೂಕನೆ ಚೂರು ಕಮ್ಮಿ ಉಂಟು. ಸೊ ಚೂಲ ಬಿಕ್ಕರೆ ಬಂದೈತೆ. ಸೊ ಗ್ರಾಮ್ಸ್ ಮಂತಿದೆ. ಫಸ್ಟ್ ಅಟೆಂಪ್ಟ್ ಗೆ ಫೈಲ್ ಆಯ ಇದು ರೆಡ್ ಬಿಕ್ಕಲ್ ಇದು ಟ್ರಯಲ್ ನಾನು ರಿಯಲ್. ಓಕೆ ಫಸ್ಟ್ ಏನ್ ಕಟ್ಟುಜಿ ಮುಂಚೆ ತೂಕು ದಿಪ್ಪೆ ಮುಖ ಲಾಸ್ಟ್ ಕಟ್ಟಗ ಫುಲ್ ಅನ್ನಾಗ ಕಟ್ಟಗ ಫಸ್ಟ್ ತೂಕ ಒಂದು ಹೋಯ್ತು ಜಾಸ್ತಿ ಕೊರ್ತಿಂಚ ಗಾಳಿಗೆ ಎಕ್ಸ್ಪೋಸ್ ಆದಿಪ್ಪರೆ ಬಲ್ಲಿದ್ದು ತನಿ ಉಂಡು. ಪೂರ ಕುರ್ಲಾರಿನ ಕಟ್ಟದಾಂಡ್ ಈತ ಗುಂಪಿಗೆ ಸೇರದ ಪದ ಅಂದೆ ಒಂತೆ ಉಣ್ಣೆಟ್ಟು ನೆಟ್ ಬುಕ್ ಎಂಕ್ಲು ಚರ್ಮುರಿ ಮನ್ಪುಗ ಅಂತ ಚೂರು ಪೊಯ್ಯೆಲ್ಲ ಕೊಂಡು ಅಡಿಟ್ಟು ಇನ್ನು ಚರ್ಮುರಿ ಮನ್ಪುಗ ಬುಕ್ಕ ಬೈಯಾಡು ಬುಕ್ಕಂದು ಏನು ಚಾಲೆಂಜ್ ಸೋತಾವೆ ಜಿಂಜ ಬಿರ್ಕದುಂಡು ಅವಳು ಚೂರು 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 ಬಿರ್ಕಿಂಡು ಸೋತೆ. ಅವಂಚಿನತೆ ನಮ್ಮ ಇತ್ತೆಲ್ಲ ಆಯರ ಬಳ್ಳಿ ಜಾಗ್ರತೆ ಕೇರ್ದೆ ತಂದು ಮಂತಾಂಡ ಅವು ಆಪುಜಿ ಪಂಡ ಅವು ಬಿರ್ಕೊಂಡು ಯಾನು ಬಿರ್ಕೇರ ಬಲ್ಲಿ ಜಾಗ್ರತೆ ಪಾಡ್ನೆ ಅವು ಬಿರ್ಕೊಂಡು ಪಿರಂಜಿ ಎಕ್ಸಾಂಪಲ್ ದಾಯ್ತ ಕೊರಳಿಂದ ಪಾಂಡ ಇತ್ತ ನಮ್ಮ ಸೈನ್ ಪಾಡ್ನಾಗ ತಪ್ಪೆರ ಬಲ್ಲಿಂದ ಸೈನ್ ಪಾಡಿನ ಚೂರು ಲಾಲ ಮಿಸ್ ಹಾಕೊಂಡು ಅವೇ ನಮ್ಮ ಕ್ಯಾಶುವಲ್ ಅದು ಸೈನ್ ಪಾಡಿ ಅಂಡ ಸೇಮ್ ಬರ್ಕೊಂಡು ಎಂಕ್ ರಿಲೇಟ್ ಆಪುನೊಂದು ನಿಕ್ಲೆಲ್ಲ ರಿಲೇಟ್ ಆಪುನಂದ ಕಮೆಂಟ್ ಇಟ್ಟು ಪಾಲ್ನೆ ಬೇಲೆ ಪೂರ ಆಂಡ್ ನನಗೆಲ್ಲ ಬೇಲೆ ಇಜ್ಜಿ ಜನ ಇತ್ತೀರ ಅಂಚ ಚೂರು ಲೇಟ್ ಆಂಡ್ ಜನ ಎಲ್ಲ ಬಂದಾಗ ನೆನ್ನ ಕಟ್ಟನಾಗ ಚೂರು ಲೇಟ್ ಆಂಡ್ ತೆಪ್ಪ ಅದ್ರ ಡರ್ರೆ ಆಂಡ್ ತೆಪ್ಪ ಬರಿಯರ ಆಂಡ್ ನನ್ನ ಬರುವೇರು ಪಪ್ಪ ಅತ್ತೆಂಟ ಕುಲೋಡ್ನೆ ಬುಕ್ಕದಾಯ್ತು ಪಂಡ ನಿಕ್ಲೆ ಜಿಂಜ ಜನ ಇದಕ್ಕೆ ಏನು ಅಂತಾರೆ ಬ್ಯಾಂಕ್ ಎಕ್ಸಾಮ್ದ ಬಗ್ಗೆ. ಬ್ಯಾಂಕ್ ಎಕ್ಸಾಮ್ದ ಆಯ್ತು ಗೊತ್ತುಂಡೆ IT ಅನಿತ್ತೆ ಕ್ಲಿಯರ್ ಆಯಂಡ ಕ್ಲಿಯರ್ ಆವಯ್ಯ ಒಂಜು ವೇಳೆ ಕ್ಲಿಯರ್ ಆಯಂಡ ನೆಕ್ಸ್ಟ್ ನಾನೊಂಜಿ ರೌಂಡ್ ಎಕ್ಸಾಮ್ ಉಂಡು ಅವು ನೆರ್ದುಲ ಟಫ್ ಇಪ್ಪುಂಡು ಐಟ್ ಜನರಲ್ ನಾಲೆಜ್ ಪೂರ ಇಪ್ಪುಂಡು ಡೈರೆಕ್ಟ್ ಸೆಲೆಕ್ಷನ್ ಆತ ಇಂಟರ್ವ್ಯೂ ಆತ ಅವು ಐಕ್ ದುಂಬಂಜಿ ಎಕ್ಸಾಮ್ ಉಂಡು ಪಿರೊಂಜಿ ಎಕ್ಸಾಮ್ ಉಂಡು. ಆ್ಯಂಡ್ ಬ್ಯಾಂಕ್ದ ಎಕ್ಸಾಮ್ದ ಬಗ್ಗೆ ನಮಗೆ ಎಂಚ ಗೊತ್ತಾಪುಂಡು ಪಂಡ ನಮ್ಮ ವೆಬ್ಸೈಟ್ ಪೂರ ಚೆಕ್ ಮಂತ್ ಒಂದಿಪ್ಪುಡು ನ್ಯೂಸ್ ಪೇಪರ್ಲ ಅವರವರ ಬರ್ಪುಂಡು ನೀವು ಚೆಕ್ ಮಂತ್ ಒಂದಿತ್ತಾರಂದ ಐಟ್ ನೋಟಿಫಿಕೇಶನ್ ಬರ್ಪುಂಡು ನೋಟಿಫಿಕೇಶನ್ ಪೂರ ಡೀಟೇಲ್ಸ್ ಇಪ್ಪುಂಡು ನಮ್ಮ ಏತ್ ಫೀಸ್ ಇಪ್ಪುಂಡು ಎಂಚ ಅಪ್ಲಿಕೇಶನ್ ಪಾಡ್ನೆ ಮಾತ ಡೀಟೇಲ್ಸ್ ಇಪ್ಪುಂಡು ನಿಕಲ್ ವೆಬ್ಸೈಟ್ ಚೆಕ್ ಮಂತ್ ಒಂದಿಪ್ಪುಲೆ ಬುಕ್ಕ ನ್ಯೂಸ್ ಪೇಪರ್ಲ ತೂಂದಿಪ್ಪುಲೆ ಬಂದಾಗ ಗೊತ್ತಾಪುಂಡು. ಆ್ಯಂಡ್ ಆತೆ ನನ್ನ ಬುಕ್ಕ ತಿಕ್ವೆ ನನ್ನದಾದ ಬೇಲೆ ಇಜ್ಜಿ ಕಸ್ಟಮರ್ ಬತ್ತೇಂಡ ಕ್ಲೀನಿಂಗ್ ಅಟೆಂಡ್ ಮಾಡ್ಪುನೆ ಬೈ. ಯಾನಿಂತ ಇಲ್ಲಡೆ ಬತ್ತೆ ಪಪ್ಪ ಬತ್ತೇರಿ ಕುಡ್ಲಾರ್ದು ಅಂಗಡಿಗೆ ಬತ್ತೇರಿ ಯಾನಂಚ ವನಸಿಗೆ ಬತ್ತೆ ಪೊರ್ತಾಂಡು ವನಸದ ಪೊರ್ತಾಂಡು ದಾಯ್ತ ಕಜಿಪ್ಪುದು ತೂಕ ಕೋರಿ ಬಿಡಿ ಮಂತದೆ ನಂದು ದಾಯ್ತಮ್ಮ ಕಜಿಪ್ಪು ಕೋರಿದ ಗೆತ್ತಿ. ಓಕೆ ಇದು ನನ್ನ ವನಸ್ ಮಂತದು ಬೈಯಾಡು ದಿಕ್ಕಿಗೆ ಪ್ಯಾರ್ ಉಂಡು ಹಾಸ್ಪಿಟಲ್ಗೆ ಅಂಚ ವನಸ್ ಮಂತದು ಯಾನು ಬುಕ್ಕ ತಿಕ್ವೆ ನಿಕ್ಲೆಗೆ ಬಾಯ್. ನಮ್ಮ ಜಾಕ್ ಉಂಟುಲೆ ಬಾರಿ ಮಂಡೆ ಚೆಡು ಕುಲ್ಲುದುಂಡು ಉಂಟು ಉಂಟು ಬಲ ಅದೇ ಏನು ಆತನ ಅವಸ್ಥೆ ತುಳಿದ ಆಯ್ತೊಂದು ರೋಮನ್ ಇಜ್ಜಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಆತಂಡು ಚರ್ಮ ಪೂರ ಅವತ್ತ ನಾನು ಅವು ಕಮ್ಮಿ ಆಪುಜಿ ಪಂಡದು ಇಂಗ್ಲೀಷ್ದ ಒಂದು ಮೆಡಿಕಲ್ ಇರ್ದಲ್ಲ ಟ್ಯಾಬ್ಲೆಟ್ ಕೊಣತ್ತೆ ಪಂಡದ್ದು ಅವಳು ಕೊರಿಯ ಅಬ್ಬಾ ಪಿರಿಲ್ ತಿನ್ಪಾನ ಅರ್ಧ ಟ್ಯಾಬ್ಲೆಟ್ ಕೊರಿಯೆ ಅವಳ ವರ್ಕೌಟ್ ಆತಂದು ಆತಿಜಿ ಎಫೆಕ್ಟಿವ್ ಆದಿಜ್ಜಿಂದೆ ಫುಲ್ ಮ್ಯಾಗಿನ ತುಲೆ ಜತೋನುಂಡು ಸರ್ವೈವರ್ ಫುಲ್ ಸಪೂರ ಆತಂಡು ಇತ್ತೆ ಚೂರು ಸರಿ ಆತಂಡು ಒಂದು ಮಾತ್ರ ಆ್ಯಕ್ಷನ್ ಮಾತ್ರ ಮ್ಯಾವ್ ಸೌಂಡ್ ಇಜ್ಜಿ ಮ್ಯಾವ್ ಸೌಂಡ್ ಇಜ್ಜವಿ ಅವು ಯಾನ್ ಚೂರು ಚೂರು ಸೌಂಡ್ ಸ್ಟಾರ್ಟ್ ಆಯ್ತು ಅಂಚ ಕೈಕ್ ತಿಕ್ಕುಣ್ಣೆ ಇಜ್ಜಿ ನರಮಣಿನ ಕೈಕ್ ತಿಕ್ಕುಣ್ಣೆ ಇಜ್ಜಿ ಅವೇ ಹುಷಾರಾತುಂಡು ದಾಯ್ತ ಗೊತ್ತುಂಡು ಎಂಕ್ಲಿತ್ತ ಯಾನ್ ಅಮ್ಮಲ ಹಾಸ್ಪಿಟಲ್ಗೆ ಪೋಕ ಅಂದಿತ್ತ ದಯಪಂಡ ಅಮ್ಮ ಒಂಜಿ ಮೂಲು ಕಡೆಂಪರ್ ಬೇನೆ ಎತ್ತುಂಡು ಅಂಚ ಹಾಸ್ಪಿಟಲ್ ಪೋಕ ಅಂತ ಪ್ಲಾನ್ ಬಂದಿತ್ತ ಗೌರ್ಮೆಂಟ್ ಹಾಸ್ಪಿಟಲ್ಗೆ ಬಟ್ ಡಾಕ್ಟರ್ ಇಜ್ಜರಿಗೆ ಡಾಕ್ಟರ್ ಮಾತ್ರಗೆ ಸೊ ಇನ್ನು ಪ್ಯಾರ ಆಪುಜಿ ನಾನು ಎಲ್ಲಿಗೆ ಪೋಸ್ಟ್ಪೋನ್ ಮಂತ ಹಾಸ್ಪಿಟಲ್ಗೆ ಪೋಪುನೇನು ಎಂಕ್ ಬೋಣಿ ಆತಂಡು ವನಸಾದ ಕುಲ್ದಿತ್ತೆ ಅಪ್ಪ ಕಸ್ಟಮರ್ ಬತ್ತೇರು ಡ್ರೆಸ್ದ ಅಂಗಡಿಗೆ ಅಂಚ ಒಂಜಿ 180 ರೂಪೀಸ್ದ ಟಾಪ್ ಸೇಲ್ ಆಂಡು ನಾನು ಅಂಗಡಿಗೆ ಪಿದಾಡ್ನೆ ಚಾಪರ್ದ ಅಂಗಡಿಗೆ ಪೋಪುನೆ ದಾಂಡು 4 ಗಂಟೆ ಅವನು ಬತ್ತಿದ್ದು
ಸೊ ಯಾನ್ ಈ ವ್ಲಾಗ್ ನಿಂಡೆಗೆ ಎಂಡ್ ಮಾಡ್ಪೆ ಎಲ್ಲದ ಬ್ಲಾಗ್ ತಿಕ್ಕುವೆ ಬ್ಲಾಗ್ ನಿಗ್ಲಿಗೆ ಚೂರಾಲ ಇಷ್ಟ ಆದಿತ್ತ ಲೈಕ್ ಮಾಡ್ತಾರೆ ಮರಪೊರ್ಚಿ ಶೇರ್ ಮಾಡ್ಲಿ ಮೇನ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಪನ್ನಕ್ಲಿ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಎಲ್ಲದ ಬ್ಲಾಗ್ ತಿಕ್ಕುವೆ.